ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ರಾಜ್ಯದ ಮುಜರಾಯಿ ಇಲಾಖೆ ಅಧೀನದ ದೇವಸ್ಥಾನದಲ್ಲಿನ 2023-24ನೇ ಪಣವು ವರ್ಷದ ಆದಾಯ ಮಾಹಿತಿಯನ್ನು ಇಲಾಖೆ ಕಮಿಷನರ್ ಬಿಡುಗಡೆ ಮಾಡ್ತಿದ್ದರು. ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ದುಂಬುದಂಚನೆ 1ನೇ ಸ್ಥಾನ ಒರಿಪಾಂದುಂಡು. ಕರಿನ 13 ವರ್ಷಲಿಡಿದು ವರ್ಷದ ಆದಾಯಡು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ರಾಜ್ಯಡೆ 1ನೇ ಸ್ಥಾನಡುಂಡು. ಕರ್ನಾಟಕ ರಾಜ್ಯ ಮುಜರಾಯಿ ಇಲಾಖೆದ ಅಧೀನಡುಪ್ಪುನ ದೇವಸ್ಥಾನದಲ್ಲಿನ ಆದಾಯನು ಇಲಾಖೆದ ಕಮಿಷನರ್ ಗುರ್ತು ಮಲ್ತಿದ್ದರು. ಉಡುಪು ಜಿಲ್ಲೆದ ಕೊಲ್ಲೂರು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ 2ನೇ ಸ್ಥಾನಡುಂಡು. ಕರಿನ ಸಾಲು ತುಂಡ ಈ ಸರ್ತಿ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಆದಾಯ 26 ಕೋಟಿ ರೂಪಾಯಿ ಹೆಚ್ಚಾತಂಡು. ಈ ದೇವಸ್ಥಾನ ಗೋಗುತ್ತಿಗೆ ಆಧಾರದ ತೋಟದ ಉತ್ಪತ್ತಿಲು ಕಟ್ಟುಣ ಬಾಡಿಗೆ ಅನುದಾನ ವಸತಿ ಗೃಹ ಇಂಚಿತ್ತಿ ನೀಡಿದ ಮಾತ ಆದಾಯ ಬರೊಂದುಂಡು. ಸರ್ಪ ಸಂಸ್ಕಾರ ಬೊಕ್ಕ ಆಶ್ಲೇಷ ಬಲಿ ಪೂಜೆ ನಡಪಾಯರೆ ಕುಕ್ಕೆ ಸುಬ್ರಹ್ಮಣ್ಯಗೂ ದೇಶದೋರ್ ಮಿಡಿದು ಭಕ್ತರು ಬರ್ಪೆರು. ರಡ್ಡತ್ತುಂಡ ಮೂಜಿ ಪೊರ್ತುಡು ದೇವಸ್ಥಾನ ಈ ಪೂಜೆನ ನಡಪಾಂಡು. 2007 19 ಕೋಟಿ 75 ಲಕ್ಷ ಆದಾಯ ಐತಿನ ಈ ದೇವಸ್ಥಾನದ ಆದಾಯ 2023-24ನೇ ಸಾಲಡು 146 ಕೋಟಿ ರೂಪಾಯಿ 1 ಲಕ್ಷ ಆತಂಡು. ಕರಿನ ಸಾಲಡು 123 ಕೋಟಿ ರೂಪಾಯಿ ಆದಾಯ ಇತ್ತಂಡು. ರಾಜ್ಯದ ಎನ್ಮ ದೇವಸ್ಥಾನ 10 ಕೋಟಿ ರೂಪಾಯಿ ಮೀರಿದು ಆದಾಯ ಮಲ್ತದಿತ್ತದು. ಶ್ರೀಮಂತ ದೇವಸ್ಥಾನ ಅಂದು ಗುರ್ತು ಮಲ್ತದುಂಡು. ಅವು ಮಾತ ಪಂಡ ಕುಕ್ಕೆ ಸುಬ್ರಹ್ಮಣ್ಯ 146 ಕೋಟಿ 1 ಲಕ್ಷ, ಕೊಲ್ಲೂರು ಮೂಕಾಂಬಿಕಾ 78 ಕೋಟಿ 23 ಲಕ್ಷ, ಮೈಸೂರು ಜಿಲ್ಲೆ ನಂಜನಗೂಡು ಶ್ರೀಕಂಠೇಶ್ವರ ದೇವಸ್ಥಾನ 30 ಕೋಟಿ 73 ಲಕ್ಷ, ಬೆಳಗಾವಿ ಜಿಲ್ಲೆ ಸವದತ್ತಿ ರೇಣುಕಾ ಯಲ್ಲಮ್ಮ ದೇವಸ್ಥಾನ 25 ಕೋಟಿ 80 ಲಕ್ಷ, ಕೊಪ್ಪಳ ಜಿಲ್ಲೆದ ಹುಲಿಗಮ್ಮ ದೇವಸ್ಥಾನ 14 ಕೋಟಿ 29 ಲಕ್ಷ, ಉಡುಪುದ ಮಂದಾರ್ತಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ 15 ಕೋಟಿ 27 ಲಕ್ಷ, ಬೆಂಗಳೂರು ಗ್ರಾಮಾಂತರ ಜಿಲ್ಲೆ ದೊಡ್ಡಬಳ್ಳಾಪುರ ಘಾಟಿ ಸುಬ್ರಹ್ಮಣ್ಯ ದೇವಸ್ಥಾನ 13 ಕೋಟಿ 55 ಲಕ್ಷ, ಬೆಂಗಳೂರದ ಬನಶಂಕರಿ ದೇವಸ್ಥಾನ 11 ಕೋಟಿ 37 ಲಕ್ಷ ರೂಪಾಯಿ ಆದಾಯ ತೋಜಾದಂಡು. ಬರವು ಕಲ್ಪನಾ ಪೊಣ್ಣುಲಿಗೂ ಲೈಂಗಿಕ ಉಪದ್ರ ಕುರ್ನ ದೂರದ ಮಿತ್ತು ಪ್ರಾಥಮಿಕ ಶಾಲೆದ ಮುಖ್ಯ ಮಾಸ್ಟ್ರೇನು ಪೋಕ್ಸೋ ಕಾಯ್ದೆದಟ್ಟು ಪೊಲೀಸರು ಬಂಧನ ಮಲ್ತಿನ ಸಂಗತಿ ಕಾರ್ಲಾ ತಾಲೂಕು ನಡೆತದುಂಡು. ಕಾರ್ಲಾ ತಾಲೂಕುದ ಸುತ್ತೋಡು ನಡೆತದಿನ ಶಾಲೆ ಕಲ್ಪನಾ ಪೊಣ್ಣುಲಿಗೂ ಲೈಂಗಿಕ ಉಪದ್ರ ಕೊರ್ನ ಬಗೆಟ್ಟು ಮಾಸ್ಟ್ರಿನ ಮಿತ್ತು ಜೋಕುಲು ಇಲ್ಲದಕ್ಲೆಗೂ ತಿರಿಪಾದಿತ್ತೇರು. ಪೋಷಕಿರು ಮಾಸ್ಟ್ರಿಗೆ ಬುದ್ಧಿ ಪಂಡಿತ್ತೆರಿಗೆ ಅಂಡ ಅಪಗಪಗೈ ಚಲ್ಲು ಕಾರ್ಯನ ದುಂಬರಿಪನ ಅಕ್ಕೀರಿಗೂ ಪೊಂಜೋ ಬೊಕ್ಕ ಜೋಕ್ಲಿನ ಕಲ್ಯಾಣ ಇಲಾಖೆಗೆ ದೂರು ಕೊಡ್ತೇರು. ಅಧಿಕಾರಿಗಳು ಶಾಲೆಗೆ ಬತ್ತಿನ ಪೊರ್ತುಡು 14 ಪೊಂಜೋಕ್ಕುಲು ಅಧಿಕಾರಿಲಿಡ ತನ್ಕಲಿನ ಮಿತ್ತು ನಡಪನ ದೌರ್ಜನ್ಯದ ಬಗೆಟ್ಟು ವಿವರ ಕೊಡ್ತೇರು. ಅಂಚಾದ ಸರಿಯಾಯಿನ ಸಾಕ್ಷಿ ಆಧಾರದ ಮಿತ್ತು ಅಧಿಕಾರಿಗಳು ಕಾರ್ಲಾ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ಗೆ ಮಾಹಿತಿ ಕೊಡ್ದು ಫೋಕ್ಸೋ ಕೇಸ್ ಪಾಡ್ದ ಆರೋಪಿನ ಪತ್ತದಿರು. ಆರೋಪಿ ಮಾಸ್ಟರ್ ಊರ್ದ ದೇವಸ್ಥಾನ ಒಂಜೆಟ್ಟು ಪ್ರಧಾನ ಪೂಜೆ ಮಲ್ಪುನಾರ ಅದ್ಲ ಕೆಲಸ ಹೊಡಿತೇರೆಂದು ಗೊತ್ತಾತಂಡು. ತುಂಬದ ಬೇತ ಶಾಲೆಡೆ ಕೆಲಸ ಮಲ್ಪನಾಗ ಅವಲ್ಲ ಒಂದುವೇ ಅಭ್ಯಾಸ ಇತ್ತಿನ ಪನ್ಪನ ಮಾಹಿತಿ ಅಧಿಕಾರಿಗಳಿಗೆ ಸಿಕ್ಕದಂಡು. ಕಡಬ ತಾಲೂಕದ ಕುಟ್ರುಪಾಡಿ ಗ್ರಾಮಡು ಕೋಟಿಗಟ್ಲೆ ಪಣವು ಖರ್ಚುಡು ತಿಂಚ ಗ್ರಾಮ ಪರ್ಪುನ ನೀಡ್ದ ಯೋಜನೆ ಶುರು ಮಲ್ತದಂಡು. ಗುಂಡ್ಯಾ ಸುದೇಟು ಮಲ್ಪುನ ಈ ಯೋಜನೆಗೆ ಗ್ರಾಮದ ರೈತರು ಊರ್ದಕ್ಲು ಬಾರಿ ವಿರೋಧ ತೋಜಾದರು. ದಿಂಜ ಗ್ರಾಮುಲೆಗ್ ಪ್ರಯೋಜನ ಆಪುನ ಪರ್ಪುನ ನೀಡ್ದ ಯೋಜನೆ ಕಡಬ ತಾಲೂಕದ ಕುಟ್ರುಪಾಡಿ ಗ್ರಾಮಡು ಶುರುವಾದಿತ್ತದು. ಗುಂಡ್ಯಾ ಸುದೆಟ್ಟು ಯೋಜನೆದ ಕಾಮಗಾರಿ ನಡೆತೊಂದುಂಡು. ಈ ಯೋಜನೆಗೂ ಗ್ರಾಮದ ರೈತರು ಊರ್ದಕ್ಲು ಬಾರಿ ವಿರೋಧ ತೋಜಾದರು. ಕಾಮಗಾರಿ ಜಾಗಿಡು ಬಂಡೆಕಲ್ಲು ಪುಡಪೆರ ಸಜ್ಜಾದಿತ್ತಿನ ಕಾರ್ಮಿಕರೇನು ಜಾಗಿಡ್ದು ಗಿಡತ್ತದೇರು. ಪುಡಪನ ಮರ್ದು ಗಳಸದ ಕಲ್ಲು ಬಂಡೆ ಪುಡಪನಿಗೂ ಊರ್ದಕ್ಲು ಜೋರುಡು ವಿರೋಧ ತೋಜಾದರು. ಜನಕ್ಲೆಗ್ ಉಪಯೋಗದ ಯೋಜನೆ ಉಂದಾದಿತ್ತದು. ಐಕೆ ಎಂಕ್ಲೆನ ವಿರೋಧ ಇಜ್ಜಿ ಅಂಡ ಊರದ ಜನಕ್ಲಿನ ಇಲ್ಲ ನಾಶ ಮಲ್ತದು. ಇಂಚಿನ ಕಾಮಗಾರಿ ನಡಪವನ ಅಗತ್ಯ ಇಜ್ಜಿಂದ ಊರ್ದ ರೈತರು ವಿರೋಧ ತೋಜಾದರು. ಈ ದುಂಬ ಮುಲ್ಪನೆ ಕಟ್ಟದಿನ ಒಂಜಿ ಕರೆಂಟ್ ಘಟಕಲ ಕಲ್ಲು ಪುಡತ್ತದು ಜನಕ್ಲಿನ ಇಲ್ಲ ಹಾಳು ಮಲ್ತದಿತ್ತಂಡು. ಅಪ್ಪಗಲ ಸರಿಯಾದ ಪರಿಹಾರ ಕೊರಂದೆ ಜನಕ್ಲೆಗೆ ಮೋಸ ಮಲ್ತದಿತ್ತಂಡು. ಇತ್ತ ಪಾಕ ಗ್ರಾಮಲಿನ ರೈತರಿಗೆ ಬೊಕ್ಕ ಪರಿಹಾರ ನೀರ್ಗಾದ ಕಾಮಗಾರಿ ನಡಪಾವಂದುಂಡು. ಆಂಡ ಒಂದು ಊರು ದಕ್ಲೆಗೆ ಉಪದ್ರ ಕೊರ್ದು ನಡಪವನ ಕಾಮಗಾರಿ ಆದಿತ್ತದು. ಸಂಬಂಧಪಟ್ಟಿನ ಮಾತಾ ಇಲಾಖೆದ ಅಧಿಕಾರಿಗಳು ಜಾಗೆಗೆ ಬತ್ತದು ಸರಿಯಾಯಿನ ಮಾಹಿತಿ ಕೊರ್ನೆಡ್ದು ಬೊಕ್ಕ ಕಾಮಗಾರಿ ನಡಪಾವಡೆಂದು ಜನಕುಲು ಒತ್ತಾಯ ಮಲ್ತೆರು. ಇದು ಕುಟ್ರುಪಾಡಿ ಪಂಚಾಯಿತಿಯ ಬಲ್ಯ ಗ್ರಾಮ. ಇಲ್ಲಿ ಬಹು ನೀರು ಕುಡಿಯೋ ಯೋಜನೆ ಅಂತೇಳಿ ಮಾಡ್ತಾ ಇದ್ದಾರೆ. ಇದಕ್ಕೆ ಯಾವುದೇ ಪಂಚಾಯಿತಿಯ ಪರ್ಮಿಷನ್ ಇಲ್ಲ. ಮತ್ತು ಇಲ್ಲಿ ನೋಡಿ ಸ್ಫೋಟಕ್ಕೆಲ್ಲ ರೆಡಿ ಇಟ್ಟಿದ್ದಾರೆ ಇವರು. ಇದು ಗಣಿ ಇಲಾಖೆ ಪರ್ಮಿಷನ್ ಕೂಡ ಇಲ್ಲ. ಇಲ್ಲಿ ಮುಂಚೆನೇ ನೋಡಿ ಡ್ಯಾಮು ಮಾಡಿ ನಮಗೆ ಕೃಷಿಕರಿಗೆ ಭಾಳ ತೊಂದರೆ ಆಗಿದೆ. ಇಲ್ಲಿ ನಮಗೆ ಕುಡಿಲಿಕ್ಕೆ ತೋಟಕ್ಕೆ ಯಾವುದಕ್ಕೂ ನಮಗೂ ನೀರಿಲ್ಲ. ಈ ಯೋಜನೆ ಸ್ಟಾರ್ಟ್ ಆದರೆ ನಮಗೆ ಕುಡಿಲಿಕ್ಕೂ ನೀರು ಸಿಗುವುದಿಲ್ಲ, ನಮ್ಮ ತೋಟಕ್ಕೂ ನೀರು ಸಿಕ್ಕುವುದಿಲ್ಲ, ನಮ್ಮ ದನಕರುಗಳಿಗೂ ನೀರು ಸಿಕ್ಕುವುದಿಲ್ಲ. ಇದು ಭಾಳ ಕಷ್ಟ ಆಗ್ತಾಯಿದೆ. ಇದಕ್ಕೆ ಯಾವುದೇ ಪರ್ಮಿಷನ್ ಇಲ್ಲ, ಅಧಿಕೃತ ಪರವಾನಗಿ ಇಲ್ಲ ಇದಕ್ಕೆ.
ದೌರ್ಜನ್ಯದ ಮೇಲೆ ಇದು ಮಾಡ್ತಾ ಇದ್ದಾರೆ ಇಲ್ಲಿ. ನೋಡಿ ಸ್ಫೋಟಕ ನೋಡಿ ಸರ್, ಒಂದು 50 ಇಡೀ ತೋಟೆಯಲ್ಲಿ ಫಿಕ್ಸ್ ಮಾಡಿದ್ದಾರೆ. ತೋಟೆ ಡಿಗಾಡು ಅವರು ಬ್ಲಾಸ್ಟ್ ಮಾಡೋಕ್ಕಂತ ಬಂದಿದ್ದಾರೆ. ನಾವು ಇದಕ್ಕೆ ತಡೆದಿದ್ದೀವಿ. ಇಲ್ಲಿ ಸುಮಾರು ಒಂದು 70-80 ಮನೆಗಳಿದ್ದಾವೆ. ಎಲ್ಲ ಬಡವರ ಮನೆಯೇ ಇರೋದು, ರೈತರ ಮನೆಯೇ ಇರೋದು. ಅದೇನೋ ಸ್ಫೋಟಕ ಆದರೆ ಇಲ್ಲಿ ಮನೆಗಳೆಲ್ಲ ಕ್ರಾಕ್ ಬೀಳ್ತವೆ, ಬಿದ್ದೋಗ್ತವೆ. ಹೊಲದಲ್ಲಿ ಅಥವಾ ತೋಟದಲ್ಲಿ ಕೆಲಸ ಮಾಡೋ ವಯಸ್ಸಾಗಿರೋರು, ಮಕ್ಕಳಿಗೆ ಎಲ್ಲರಿಗೂ ತೊಂದರೆ. ಇವರು ಯಾವತ್ತು ಬ್ಲಾಸ್ಟ್ ಮಾಡ್ತಾರೆ ಹೇಳಿಕ್ಕೆ ಆಗೋದಿಲ್ಲ. ಇದು ಬ್ಲಾಸ್ಟ್ ಆದರೆ 1 ಕಿಲೋಮೀಟ್ರ್ ಸುತ್ತ ಬೀಳ್ತವೆ ಕಲ್ಲಿದು. ಹೋದ ಸಲ ಈ ಡ್ಯಾಮು ಮಾಡಿದಾಗ ಅದೇ ಆಯಿತು. ಅವಾಗೆಲ್ಲ ಅವರು ದೌರ್ಜನ್ಯದ ಮೇಲೆ ನಮ್ಮೆಲ್ಲ ಸದ್ದು ಅಡಗಿಸಿದ್ರು ಅವರು. ಇವಾಗ ಅದು ಮಾಡಲಿಕ್ಕೆ ನಾವು ಬಿಡುವುದಿಲ್ಲ. ಯಾವುದೇ ಪರವಾನಗಿ ಇಲ್ಲ ಇದಕ್ಕೆ. ಇಲ್ಲಾಂದರೆ ಕಂದಾಯ ಇಲಾಖೆಯವರಾಗಲಿ, ಅದಕ್ಕೆ ಸಂಬಂಧಪಟ್ಟ ಗಣಿ ಇಲಾಖೆಯವರಾಗಲಿ ಬರಲಿ, ಅವರು ಬಂದು ನಾವು ಕೊಟ್ಟಿದ್ದೀವಪ್ಪ ಇದಕ್ಕೆ ಪರ್ಮಿಷನ್ ನೀವು ಮಾಡಿ ಅಂತ ಹೇಳಲಿ, ಆಗ ನಾವು ಒಪ್ಕೊಳ್ತೇವೆ. ನಮಗೆ ಅಭಿವೃದ್ಧಿಗೆ ಯಾವುದೇ ವಿರೋಧ ಇಲ್ಲ. ಎಲ್ಲರೂ ಕುಡೀಲಿ, ನೀರು ತೊಗೊಂಡೋಗಿ ಕುಡೀಲಿ, ಸಂತೋಷನೇ, ಎಲ್ಲ ನಮ್ಮವರೇ ಕುಡೀಲಿ, ಅದರಲ್ಲೇನು ಎರಡು ವಿಚಾರ ಇಲ್ಲ. ಆದರೆ ನಮಗೆ ತೊಂದರೆ ಕೊಟ್ಟು ಇನ್ನೊಬ್ರಿಗೆ ಒಳ್ಳೆಯ ಆಗೋದು ಏನು ಉಪಯೋಗ ಅದರಲ್ಲಿ? ಈ ಸರ್ತಿ ಹೆಚ್ಚು ಜನ ಓಟು ಪಾಡುನಂಚ ಮಲ್ಪೆರೆ ಒಡಿಪು ಜಿಲ್ಲಾಡಳಿತ ಭಾರಿ ಪ್ರಯತ್ನ ಮಲ್ತೊಂದುಂಡು. ಜಿಲ್ಲಾಡಳಿತ ಬೊಕ್ಕ ಸ್ವೀಪ್ ಸಮಿತಿ ಓಟುದ ಜಾಗೃತಿಗಾದು ಮಲ್ಪೆ ಕಡಲ ಬರಿಟ್ಟು ಪೊಯ್ಯೆ ಶಿಲ್ಪಕಲೆ ಉಂಡು ಮಲ್ತುಂಡು. ದಾಲ ಅವಾರ್ಡ್ ಈ ಸರ್ತಿ ಓಟು ಪಾಡುನಕ್ಲಿನ ಲೆಕ್ಕ ಶೇಕಡವಾರು ಜಾಸ್ತಿ ಮಲ್ಪಡುಂದು ಒಡಿಪು ಜಿಲ್ಲಾಡಳಿತ ಭಾರಿ ಪ್ರಯತ್ನ ಮಲ್ತೊಂದುಂಡು. ಜಿಲ್ಲಾಡಳಿತ ಬೊಕ್ಕ ಸ್ವೀಪ್ ಸಮಿತಿ ಒಟ್ಟಾದು ಓಟುದ ಜಾಗೃತಿಗಾದ ಮಲ್ಪೆ ಕಡಲ ಬರಿಟ್ಟು ಪೊಯ್ಯದ ಶಿಲ್ಪಕಲೆ ಬುಡ್ಪಾದು ಓಟುದ ಬಕೆಟ್ ಜಾಗೃತಿ ಮೂಡಾದಿರು. ಏಪ್ರಿಲ್ 26 ಬೊಕ್ಕ ಮೇ 7 ತಪ್ಪಂದೆ ಓಟು ಪಾಡ್ದು ಹಕ್ಕನ್ನು ಹೊರಿತೋನ್ಲೆಂದು ಸಂದೇಶ ಸಾರುಣ ಈ ಕಲಾಕೃತಿನ ಓಟುದ ಪರ್ವ ದೇಶದ ಗರ್ವ ಪನ್ಪುನ ಪುದರಡು ತಯಾರು ಮಲ್ತಿದರು. ಒಡಿಪುದ ಸ್ಯಾಂಡ್ ಥೀಮ್ ಕಲಾವಿದರಾಯನ ಹರೀಶ್ ಸಾಗ, ಸಂತೋಷ್ ಭಟ್ ಹಾಲಾಡಿ, ಉಜ್ವಲ್ ನಿಟ್ಟೆ ವಿಶೇಷವಾಯಿನ ಪೊಯ್ಯೆ ಮೂರ್ತಿ ಕಟ್ಟಿದರು. ಒಡಿಪು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿದ್ಯಾಕುಮಾರಿ, ಸಿಇಒ ಪ್ರತೀಕ್ ಬಾಯಲ್, ಚಿಕ್ಕಮಗಳೂರದ ಜಿಲ್ಲಾಧಿಕಾರಿ ಮೀನಾ ನಾಗರಾಜು, ಚಿಕ್ಕಮಗಳೂರು ಸಿಇಒ ಡಾಕ್ಟರ್ ಗೋಪಾಲಕೃಷ್ಣ, ಒಡಿಪು ಎಸ್ಪಿ ಡಾಕ್ಟರ್ ಅರುಣ್, ಚಿಕ್ಕಮಗಳೂರು ಎಸ್ಪಿ ಡಾಕ್ಟರ್ ವಿಕ್ರಮ್ ಮಮಟ್ಟೆ, ಕರಾವಳಿ ಕಾವಲು ಪಡೆದ ಎಸ್ಪಿ ಮಿಥುನ್, ಒಡಿಪು ಡಿಸಿಎಫ್ ಗಣಪತಿ, ವೈಲ್ಡ್ ಲೈಫ್ ಶಿವರಾಮ್ ಬಾಬು ಈ ಪೊರ್ತುಡಿತ್ತರು. నౌషాద్ హాజీ సూరల్పాడి ಮೆಮೋರಿಯಬಲ್ ಚಾರಿಟಬಲ್ ಟ್ರಸ್ಟ್ ಕರೆದುಪೋಯಿನ ಮುಷರಫ್ ಉಲಾಯಿ ಬೊಟ್ಟುರೇನ ಕುಟುಂಬಗೂ ಕಟ್ಟಾದುಕೊರ್ನ ಇಲ್ಲ ಉದಿಪನಾಲೇಸ್ ನಡೆತಂಡು. ಜಿಪ್ರಿ ತಂಗಳ್ ದಾರುಸಲಾಂ ಬೆಳ್ತಂಗಡಿ ಆಶೀರ್ವಾದ ಮಲ್ತೆರು. ಕರೆದುಪೋಯಿನ ಮುಷರಫ್ ಉಲಾಯಿ ಬೊಟ್ಟುವೇರ್ನ ಕುಟುಂಬಗೂ ನೌಷಾದ್ ಹಾಜಿ ಸೂರಲ್ಪಾಡಿ ಮೆಮೋರಿಯಬಲ್ ಚಾರಿಟಬಲ್ ಟ್ರಸ್ಟ್ ದಾನಿಲೆಟ್ಟು ಒತ್ತು ಗುರ್ಕಾರ್ಯರು ಅನಿ ಟ್ರೇಡಿಂಗ್ ಕಂಪನಿ ಯಜಮಾನರು ಲತೀಫ್ ಗುರುಪುರ ಇಲ್ಲ ಇಜ್ಜಾಂದಿನಕ್ಲೆಗ್ ಇಲ್ಲು ಕಟ್ಟಾದ ಕೊಪ್ಪನ ಯೋಜನೆದಂಚ ಇಲ್ಲು ಕಟ್ಟಾದಿತ್ತದು ಐತ ಉದಿಪನ ಕಾರ್ಯಕ್ರಮ ನಡೆತಂಡು. ಜಿಪ್ರಿ ತಂಗಳ್ ದಾರುಸಲಾಂ ಬೆಳ್ತಂಗಡಿ ಆಶೀರ್ವಾದ ಮಲ್ಪುನೆತ ಒಟ್ಟುಗೂ ಇಲ್ಲು ಉದಿಪನಾಂಡು. ಇಲ್ಲ ಕಟ್ಟಾದ ಕೊರ್ನ ಲತೀಫ್ ಗುರುಪುರ, ಬಾವಾ ಝಕಾರಿಯಾ ಮೂಡುಶೆಡ್ಡೆ, ಜಮಾಲ್ ದಾರಿಮಿ ಗುರುಪುರ, ಉಲಾಯ್ ಬೊಟ್ಟುಪಳ್ಳಿದ ಗುರ್ಕಾರ್ಯರು ಇಸ್ಮಾಯಿಲ್ ಎಂ, ಕಾರ್ಯಂತರು ಇಶಾಕ್ ಎಕಿಯು, ಟ್ರಸ್ಟ್ ಕಾರ್ಯಂತರು ಡಾಕ್ಟರ್ ಇ.ಕೆ.ಎ. ಸಿದ್ದೆಕ್, ಪಣವದ ಗುರ್ಕಾರ್ಯರು ಶಾಫಿ ಮೂಲರಪಟ್ನ, ಕಾನೂನು ಸಲಹೆಗಾರರು ಹಬೀಬ್ ರೆಹಮಾನ್, ಸಲಹೆಗಾರರು ರಫೀಕ್ ಮಾಸ್ಟರ್, ಇಕ್ಬಾಲ್ ಬಾಳಿಲ, ಸತ್ತಾರ್ ಕೃಷ್ಣಾಪುರ, ಸದಸ್ಯರು ಅನೀಫ್ ಕದ್ರಿ, ಹಮೀದ್ ಕಣ್ಣೂರು, ಮುನೀರ್ ನಡುಪಳ್ಳ, ಯಾಸಿರ್ ಬಿದ್ರಾ, ಸಾಹುಲ್ ಹಮೀದ್ ಗಂಜಿಮಠ, ತಾಜುದ್ದೀನ್ ಅಮುಂಜೆ, ಊರ್ದ ಜಮಾತ್ ಬಂದಲು, ಅನಿ ಟ್ರೇಡಿಂಗ್ ಆ್ಯಂಡ್ ಕಂಪನಿ ಕೆಲಸದಕ್ಕೂ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂಡೆರು. ತಾನು ಭಾರೀ ಮರ್ಯಾದೆ ಕೊರ್ಪುನ ನಾಯಕರೆರಡು ದೇವೇಗೌಡರ್ಲ ಅವರು ಯಾದುಲ್ಲೆರು. ಲೋಕಸಭಾ ಓಟುಡು ಗೆಂದರೆ 6 ಆಶೀರ್ವಾದ ಮಲ್ತದರೆಂದು ಕೋಟ ಶ್ರೀನಿವಾಸ ಪೂಜಾರಿ ಪಂತೆರು. ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಕ್ಷೇತ್ರದ ಬಿಜೆಪಿ ಅಭ್ಯರ್ಥಿ ರಾಜ್ಯ ವಿಧಾನ ಪರಿಷತ್ ಎದುರು ಪಕ್ಷದ ನಾಯಕರು ಕೋಟ ಶ್ರೀನಿವಾಸ ಪೂಜಾರಿ, ಜೆಡಿಎಸ್ ಪಕ್ಷದ ಮಿತ್ತಮಟ್ಟದ ನಾಯಕರು ದುಂಬದ ಪ್ರಧಾನಿ ದೇವೇಗೌಡರನ್ನು ತೂದು ಅರಿನ ಆಶೀರ್ವಾದ ತೆತ್ತೊಂಡೆರು. ತಾನು ಭಾರೀ ಮರ್ಯಾದೆ ಕೊರ್ಪನ ನಾಯಕರೆರಡು ದೇವೇಗೌಡರ್ಲ ಅವರು ಯಾದುಲ್ಲೆರು. ಎದುರು ಪಕ್ಷದ ಸ್ಥಾನಡುಪ್ಪು ನಗಲ ಆರ್ಯನನ್ನು ಭಾರಿ ಪ್ರೀತಿ ಹಿಡಿದು ಹೊಂದಿದ್ದರು. ಲೋಕಸಭಾ ಓಟುಡು ಗೆಂದದ ಬಲ ಅಂತ ದೇವೇಗೌಡರ ಆಶೀರ್ವಾದ ಮಲ್ತೆರೆಂದು ಕೋಟ ಶ್ರೀನಿವಾಸ ಪೂಜಾರಿ ಬೆಂಗಳೂರು ಪಂತೆರು.
ಮುಲ್ಕಿ ತಾಲೂಕುದ ಕೊಟ್ನಾಯಗುತ್ತದ ಬಳಕುಂಜ ಕಂಬಳ ಸಮಿತಿ ದಾನಿಲೆಟ್ ಸುರುತ ಸರ್ತಿ ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಜೋಡು ಕರೆ ಕಂಬಳ ಶನಿವಾರ ಬುಕ ಐತಾರ 2 ದಿನ ನಡೆತಲು. ಕರಿಯ ದೇಸಿಂಗರಾಯ ಬೊಳಿಯ ದೇಸಿಂಗರಾಯ ಜೋಡು ಕರೆ ಕಂಬಳ ಮುಲ್ಕಿ ಬಳಕುಂಜದ ಕೊಟ್ನಾಯ ಗುತ್ತುಡು ಕಂಬಳ ಸಮಿತಿದ ಗುರ್ಕಾರ್ದಿ ಮಲ್ಲಿಕಾ ಶೆಟ್ಟಿ ಬಳ್ಕುಂಜೆ ಗುತ್ತು ದುಂಬಾಳ್ತಿಡ ನಡೆತಂಡು. ಶನಿವಾರ ಕಾಂಡ ಮಲ್ಲಿಕಾ ಶೆಟ್ಟಿ ಬಳ್ಕುಂಜೆ ಗುತ್ತುದ ಎರುಕ್ಲಿನು ಸುರುಕು ಕರೆಕ್ ಜಪಡಾದ ಕಂಬಳ ಉದಿಪನ ಮಲ್ತೆರು. ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಆಡಳಿತ ಮುಕ್ತೇಸರರು ಮನೋಹರ್ ಶೆಟ್ಟಿ ಗುರ್ಕಾರ್ಮೆಡು ಸಭಾಲೆ ಉದಿಪನಾಡು. ಜನಕರ್ ಶೆಟ್ಟಿ ಬಳ್ಕುಂಜ ಗುತ್ತು ಮಾತಿರಿಲ್ಲ ಎತ್ಕೊಂಡಿರು. ಶಿಬರೂರು ವೇದವ್ಯಾಸ ತಂತ್ರಿ ಧರ್ಮಗುರು ಪೌಲ್ ಸಿಕ್ವೇರಾ ಇಸ್ಲಾಂ ಧರ್ಮಗುರು ಮೊಹಮ್ಮದ್ ಶರೀಫ್ ಆಶೀರ್ವಚನ ಕೊರಿಯರು. ಮನೋಹರ್ ಶೆಟ್ಟಿ ಗುರ್ಕಾರ್ಮೆದ ಪಾತ್ರ ಪಂಡದ ಎಡ್ಡೆಪ್ಪು ಬೈಕಿಯರು. ಬಲ್ಕುಂಜೆ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಮಮತಾ ಪೂಂಜಾ ಕಂಬಳ ಸಮಿತಿ ಕಾರ್ಯ ಗುರ್ಕಾರ್ಯರು ಕೋಲ್ನಾಡ್ ಗುತ್ತು ಕಿರಣ್ ಕುಮಾರ್ ಶೆಟ್ಟಿ ಉದ್ಯಮಿ ವಿರಾರ್ ಶಂಕರ್ ಶೆಟ್ಟಿ ಬೊಂಬಾಯಿ ಗೊತ್ತಿನಾರು ರವೀಂದ್ರ ಶೆಟ್ಟಿ ಬಲ್ಕುಂಜೆ ಗುತ್ತು ವೀರೇಂದ್ರ ಪೂಂಜಾ ಕೊಟ್ನಾಯ ಗುತ್ತು ದಿನೇಶ್ ಸುವರ್ಣ ಬೆಳ್ಳಯಾರ್ ಜಿಲ್ಲಾ ಕಂಬಳ ಸಮಿತಿ ಪ್ರಧಾನ ಕಾರ್ಯಂತರ ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಪಾಲ್ದಿತ್ತುಂಡಿರು. ನಂದಲ್ಕಿ ಶ್ರೀಕಾಂತ ಭಟ್ರ ಮುಂದಿನ ನಂಬರ್ದಲ್ಲೇ ಕರಿಯ ದೇಸಿಂಗರಾಯಕರ ವಿಚಾರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರ ಮುಂದಿನ ನಂಬರ್ದಲ್ಲಿಗೆ ಬುಲಿಯ ದೇಸಿಂಗರಾಯಕರ ಬಲದ ಮಲೆಯರ ಫೈನಲ್ ಸ್ಪರ್ಧೆ ಸೋತ್ಕಲ್ ಪಂಚಾಯತ್ ಯೋಗೀಶ್ ಪೂಜಾರ್ನಲ್ಲೂ ಕರಿಯ ದೇಸಿಂಗರಾಯಕರಟ್ಟೆ ತೊಡಾರ್ ಪಂಚಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ನಲ್ಲೂ ಬುಲಿಯ ದೇಸಿಂಗರಾಯಕರಟ್ಟೆ ಬಲದ ಫೈನಲ್ ಸ್ಪರ್ಧೆ. ಕಲ್ಜಿಗಡು ನಾಮ ಸಂಕೀರ್ತನೆ ಮಲ್ಪು ನಡೆದು ಸಾಧನೆ ಮಲ್ತದು ಬದುಕ ಸಾರ್ಥಕ ಮಲ್ತೊನ್ನುಲಿಂದು ಕಟೀಲು ಅನಂತ ಪದ್ಮನಾಭ ಆಸರಣ್ಯರು ಪಂತೆರು. ಕಟೀಲು ಕಾಲೇಜಿನ ನಡತಿನ ಬ್ರಾಹ್ಮರಿ ನಲಿಕೆ ಭಜನೆ ಪಂತ ಉದಿಪನ ಮಲ್ತದು ಆರ್ಪಾತೆರೆಯರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರಥಮ ದರ್ಜೆ ಕಾಲೇಜು ದಾನಿಲೆಟ್ಟು ಬ್ರಾಹ್ಮರಿ ನಲಿಕೆ ಭಜನೆದ ಪಂತ 2024 ಭಕ್ತಿ ಸಿಂಚನ ರಾಗ ತಾಳಗಳ ಸಮ್ಮಿಲನ ಕಾರ್ಯಕ್ರಮ ಶನಿವಾರ ನಡೆತಂಡು. ಪ್ರಿನ್ಸಿಪಾಲರು ಡಾಕ್ಟರ್ ವಿಜಯ ವಿ ಎದುಕೊಂದು ಪಾತಿರ್ದು ಭಜನೆ ಹಿಡ್ದು ಎಡ್ಡೆ ಸಂಸ್ಕಾರ ತಿಕ್ಕದು ಎಡ್ಡೆ ಜನ ಅಪ್ಪ ಭಜನೆ ನಿತ್ತಿನಕುಲು ಸಂಗೀತಗಾರರಾಪೇರು ಏರೆ ಎಡ್ಡೆ ಪದ ಪಂಪನಕಲು ಉಲ್ಲೇರ ಅಕುಲು ಮತ ಭಜನೆ ದಕುಲೆ ಆದುಲ್ಲೇರು. ಬ್ರಾಹ್ಮರಿ ನಲಿಕೆ ಭಜನಾ ಪಂತರು ಪದ್ರಾಡು ಕೂಟದ ಕುಲ್ ಪಾಲ್ದಿತ್ತೊನ್ವೆಂದು ಆರ್ಪಂಡು. ಕಟೀಲು ಶ್ರೀ ಅನಂತ ಪದ್ಮನಾಭ ಆಸರಣ್ಯರು ಬ್ರಾಹ್ಮರಿ ನಲಿಕೆ ಭಜನಾ ಪಂತನು ಉದಿಪನ ಮಲ್ತೆರು. ಆಸರಣ್ಯರು ಪಾತಿರ್ದು ಕೃತಯುಗೊಟು ತಪಸ್ಸಿಡ್ದು ತ್ರೇತಾಯುಗೊಟು ಯಜ್ಞ ದ್ವಾಪರ ಯುಗೊಟು ವೃತಾಚರಣೆ ಕಲ್ಜಿಗೊಡು ನಾಮ ಸಂಕೀರ್ತನೆ ಮಲ್ಪು ನಿಡ್ದು ಸಾಧನೆ ಮಲ್ತದು ಜೀವನ ಸಾರ್ಥಕ್ಯ ಮಲ್ಪೋಲಿಂದು ಪಂಡಿರು. ಮಲ್ಲವಿನ್ಯರು ಕಟೀಲು ಭಜನಾ ಸಂಘಟಕರ ಜ್ಯೋತಿ ಉಡುಪ ಪಾತಿರ್ದು ನಲಿಕೆ ಭಜನೆ ಒಂಜಿ ಪ್ರಕಾರ ಇತ್ತೆ ಮಾತ ಕಾರ್ಯಕ್ರಮಲಡು ನಲಿಕೆ ಭಜನೆ ಉಪ್ಪುಂಡು. ಭಜನೆಡು ಕೊರ್ನ ಸಂದೇಶ ಪಾಲನೆ ಮಲ್ತೊಂದು ಬತ್ತಿಂದ ವಿನ್ಯಾಸ ಸಾವಲಿ ಜ್ಯೋತಿಯುಡು ಪೆರೆಗು ಆಸರಣ್ಯರು ಮರ್ಯಾದೆ ಸಂದಾಯಿತ ಮಲ್ತೆರು. ವಿದ್ಯಾರ್ಥಿ ಸಂಘದ ನಾಯಕಿ ಕೆ ದೀಪಕ್ ಒತ್ತುಗುರ್ ಕಾರ್ಯರು ಕೃಷ್ಣರಾಜ ಇತ್ತಾಳ ಕಾರ್ಯಂತರ ಪುಷ್ಪರಾಜ್ ಶೆಟ್ಟಿ ಜೊತೆ ಕಾರ್ಯಂತರ ಬಿ ನಿಶಾ ಪಾಲ್ದೆತ್ತೊಂಡೆರು. ನಲಿಕೆ ಭಜನೆ ಪಂತ ಸಂಘಟಕರು ಪೂಜಾ ಯು ಕಾಂಚನ್ ಸುಲ್ಮೆ ಸಂದಾಯರು. ದೀಪಕ್ ಗಾಣಿಗ ಕಾರ್ಯಕ್ರಮ ಸುಧಾರ್ತಿರು. ಮನುಷ್ಯನ ದೇವರನ್ನು ಕಾಣಲಿಕ್ಕೆ ಸಾಧನೆಯನ್ನು ಮಾಡಲಿಕ್ಕೆ ಇರೋದು ತ್ರೇತಾಯುಗದಲ್ಲಿ ಯಜ್ಞ. ಹಾಗೆ ಮುಂದೆ ಬಂದಾಗ ದ್ವಾಪರ ಯುಗದಲ್ಲಿ ವ್ರತಾಚರಣೆ ಮುಖಾಂತರ ದೇವರನ್ನು ಕಾಣಲಿಕ್ಕೆ ನಮಗೆ ದಾರಿಯನ್ನು ಕೊಟ್ಟಿದ್ದಾರೆ. ಕಲಿಯುಗದಲ್ಲಿ ಯಾವುದು ಅಂತ ಕೇಳಿದರೆ ಕಲವು ಸಂಕೀರ್ತ್ಯ ಕೇಶವ. ಕಲಿಯುಗದಲ್ಲಿ ದೇವರ ನಾಮ ಸಂಕೀರ್ತನೆಯನ್ನು ಮಾಡುವುದೇ ಅವನ ಜೀವನದ ಸಾರ್ಥಕ್ಯವನ್ನು ಪಡೆಯಲಿಕ್ಕೆ ಅದರಿಂದಾಗಿ ಸಾಧ್ಯತೆ ಆಗ್ತದೆ. ಅಂತಹ ಒಂದು ದಾರಿದೀಪ ಯಾವುದು ಅಂತಂದರೆ ಭಜನೆ. ಉತ್ತಮ ಬೆಳವಣಿಗೆ. ಭಜನಾ ಸಂಕೀರ್ತನೆಯನ್ನು ದೇವತಾ ಆರಾಧನೆಯೊಂದಿಗೆ ಆ ಸಂಕೀರ್ತನೆಯಲ್ಲಿ ಹೇಳಪಟ್ಟಂತಹ ಒಂದು ಮೆಸೇಜ್ ಅಂದರೆ ಸಂದೇಶವನ್ನು ನಮ್ಮ ಜೀವನದಲ್ಲಿ ಅಳವಡಿಸಿಕೊಂಡು ನಮ್ಮ ನಡೆನುಡಿಗಳನ್ನು ಶುದ್ಧೀಕರಿಸಿಕೊಂಡು ನಾವು ಅದನ್ನು ಪಾಲಿಸಿದಾಗ ಯಾರು ಕೂಡ ದೈವತ್ವಕ್ಕೆ ಏರಬಹುದು. ಭಜನೆಯಲ್ಲಿ ಯಾರು ಇರ್ತಾರೆ ಅವರು ಒಳ್ಳೆಯ ಹಾಡುಗಾರರಾಗ್ತಾರೆ. ಈಗ ನಾವು ಇವತ್ತು ವಿದ್ಯಾರ್ಥಿಗಳಿರ್ಬೋದು, ಬೇರೆ ಯಾರು ಇರ್ಬೋದು, ಯಾರು ಒಳ್ಳೆಯ ಹಾಡುಗಾರರಿದ್ದಾರೆ ಅವರೆಲ್ಲರೂ ಭಜನೆಯಲ್ಲಿ ಎಳೆ ವಯಸ್ಸಲ್ಲಿ ತಮ್ಮನ್ನು ತಾವು
ತೊಡಗಿಸಿಕೊಂಡವರು. ಆದ್ದರಿಂದ ಭಜನೆ ಮೂಲಕ ನಾವು ದೇವರಲ್ಲಿ ಭಕ್ತಿಯನ್ನು ಹೊಂದ್ತೇವೆ, ಸಂಸ್ಕಾರವಂತರಾಗ್ತೇವೆ, ಸಮಾಜದಲ್ಲಿ ಸದ್ಭಜಗಳಾಗ್ತೇವೆ, ಒಳ್ಳೆಯ ಮಾರ್ಗದಲ್ಲಿ ನಾವು ಸಮಾಜದಲ್ಲಿ ಮುನ್ನಡಿತೇವೆ. ಇದು ಈ ಸ್ಪರ್ಧೆಯ ಮುಖ್ಯ ಉದ್ದೇಶ. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶದ ದಿನ ರಾತ್ರಿ ದೇವರಿಗೆ ಮಹಾರಂಗ ಪೂಜೆ ನಡಪಾಯಿರು. ಕುಡ್ಲಕೋಡಿಕಲ್ದ ಸರಾಯು ಯಕ್ಷ ಬಳಗದ ಕ್ಲಿಡ್ದು ಷಣ್ಮುಖ ವಿಜಯ ಆಟ ಅಟ್ಟಣೆ ಆದಿತ್ತನು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶದ ದಿನ ರಾತ್ರಿ ಮಹಾರಂಗ ಪೂಜೆ ಅಟ್ಟಣೆ ಆದಿತ್ತಂಡು. ವೇದಮೂರ್ತಿ ವರ್ಕಾಡಿ ದಿನೇಶ್ ಕೃಷ್ಣ ತಂತ್ರಿ ಬೊಕ್ಕ ವೇದಮೂರ್ತಿ ಕುಡುಪು ಕೃಷ್ಣರಾಜ ತಂತ್ರಿಲೇನ ಪೌರೋಹಿತ್ಯಳು ಕ್ಷೇತ್ರದ ಪ್ರಧಾನ ಪೂಜೆ ಮಲ್ಪನ ವಾಸುದೇವಮಯ್ಯ ವರ್ಕಾಡಿಯರು ಇತ್ತದು ವಿಧಿವಿಧಾನಗಳನ್ನು ಕರಿತದು ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವರಿಗೆ ಮಹಾರಂಗ ಪೂಜೆ ನಡಪಾಯರು. ಶ್ರೀ ಭೂತಬಲಿ ಉಚ್ಚಯ ಕರಿತದು ಭಕ್ತರಿಗೆ ಪ್ರಸಾದ ಕೊರಿಯರು. ಊರ ಪರ ಊರ ಪದ್ನಾಜಿ ಮಾಗಣ್ಯದ ಭಕ್ತರು ಈ ಪೊರ್ತೊಡಿ ಶ್ರೀ ಕಾವಿ ಸುಬ್ರಾಯ ದೇವರನ ಇಂಬು ನಟ್ಟೊಂಡೇರು. ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ವರುಣ್ ಹೆಗ್ಡೆ ತಿಮ್ಮಂಗೂರು, ಬ್ರಹ್ಮಕಲಶ ಸಮಿತಿಯ ಗುರುಕಾರ್ಯರು ಸತೀಶ್ ಕುಂಪಲ, ಮರ್ಯಾದಿ ಗುರುಕಾರ್ಯರು ರವೀಂದ್ರ ಶೆಟ್ಟಿ ಪಾವಳಗುತ್ತು, ರಡ್ಡ ಸಮಿತಿಲಿನ ಕಾರ್ಯ ಗುರುಕಾರ್ಯರು ಪ್ರಭಾಕರ್ ರೈ ಕಲ್ಪನೆ, ರಡ್ಡ ಸಮಿತಿಲಿನ ಪ್ರಧಾನ ಕಾರ್ಯಂತರು ಡಾಕ್ಟರ್ ಶಂಕರ ಕೆಎಸ್ ಕೋಡಿ, ವರ್ಕಾಡಿ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಸುಭಾಷ್ ಚಂದ್ರ ಅಡಪ್ಪ ಕಲ್ಲೂರು ಬೋಡು, ಮರ್ಯಾದಿ ಗುರುಕಾರ್ಯರು ದುರ್ಗದಾಸ ಭಂಡಾರಿ ತಿಮ್ಮಂಗೂರು, ಮುಕ್ತೇಸರರು ಶ್ಯಾಮ್ ವಿಠಲ ಕೋಡಿ ನಡುಮನೆ, ವಿಕ್ರಮದತ್ತ ಸುಂಕದಕಟ್ಟೆ, ಸದಾಶಿವನಾಯಕ್ ಮಂಟಮೆ, ಕಿಶೋರ್ ಕುಮಾರ್ ಶೆಟ್ಟಿ ಬೆಟ್ಟಗುದ್ದೆ ಬೊಕ್ಕ ಮಾತಾ ಸಮಿತಿಲಿನ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತೊಡಿದ್ದರು. ಆಕೇರಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲಿ ಕೊಡು ಸಂಪ್ರೀತಿ ಡ್ಯಾನ್ಸ್ ಟ್ರೂಪ್ ಪಾವಳ ವರ್ಕಾಡಿ ಮೊಕ್ಲಿಡ್ದು ನೃತ್ಯ ವೈಭವ ಬೊಕ್ಕ ಸರಾಯು ಯಕ್ಷ ಬಳಗ ಕುಡ್ಲ ಕೋಡಿಕಲ್ ಮೊಕ್ಲಿಡ್ದು ರವಿ ಅಲಿವುರಾಯ ವರ್ಕಾಡಿ ನಿರ್ದೇಶನಡು ಷಣ್ಮುಖ ವಿಜಯ ಆಟ ಮುಡ್ದು ಬತ್ತಂಡು. ವಿಜಯನಗರ ಸಾಮ್ರಾಜ್ಯದ ಸುರುತ ರಾಜಧಾನಿ ಆನೆಗೊಂದಿಡು ಪಿರಾಕದ ಶಾಸನ ಒಂಜಿ ತಿಕ್ಕದಂಡು. ಈ ಶಾಸನ ತಿಕ್ಕನಿಡ್ದವ್ರ ಹನುಮಂತನ ಜನ್ಮಸ್ಥಳ ಕಿಷ್ಕಿಂದೆ ಪನ್ಪುನ ಬಗೆಟ್ ಇತ್ತಿನ ಕೆಪ್ಪುಗುಪ್ಪುಲ ದೂರ ಆತಂಡು. ವಿಜಯನಗರದ ಸುರೂತ ರಾಜಧಾನಿ ಆನೆಗೊಂದಿದು ಪಿರಾಕದ ಶಾಸನ ಒಂಜಿ ತಿಕ್ಕದು ಐಟ ಹನುಮಂತನ ಜನ್ಮಸ್ಥಳ ಕಿಷ್ಕಿಂದೆ ಪನ್ಪುನ ಬಗೆಟ್ ಸಂಶಯಲ ದೂರಾಪನಂಚಾತಂಡು. ಆಂಜನೇಯನ ಪೊಟ್ಟು ಕೊಪ್ಪಳ ಜಿಲ್ಲೆ ಗಂಗಾವತಿದ ಆಂಜನಾದ್ರಿ ಬೆಟ್ಟುಡು ಆತನ ಪನ್ಪುನ ನಂಬಿಕೆ ಇತ್ತಂಡು. ಆಂಡ ಇಕ್ಕ ನಂಬುನಂಚಿದ ಸಾಕ್ಷಿ ಓವೇ ಕಲ್ಬರವುಡು ತಿಕ್ಕಿದಿ ಜಾಂಡು. ಇತ್ತ ಅಂಜನಾದ್ರಿ ಜೇರ ಏರೆರೆ ಪೋದಿತ್ತಿನ ಜಮಣಿರ್ನ ಕೂಟಗು ಶಾಸನ ತೋಜಿದಂಡು. ಅವಿನ ಓದಿನ ಇತಿಹಾಸ ಸಂಶೋಧಕರು ಡಾಕ್ಟರ್ ಶರಣಬಸಪ್ಪ ಕೊಲ್ಕಾರ ಐಟು ಕಿಷ್ಕಿಂದದ ಪುದರೊಪ್ಪುನೆಯನ್ನು ತೆರಿಪಾದರು. ಕ್ರಿಸ್ತಶಕ 1527 ಕಾಲಘಟ್ಟದ ಈ ಶಾಸನಡು ಆನೆಗೊಂದಿದ ಮಹಾಪ್ರಧಾನರಾದಿತ್ತಿನ ಲಕ್ಕಿ ಶೆಟ್ಟಿನ ಮಗೆ ವಿಜಯನಾಥ ಪನ್ಪುನರ್ನ ಪುದರನ್ನು ಬರೆತಂಡು. ಶಾಸನಡು ಆನೆಗೊಂದಿನ ಹಸ್ತಿನಾವತಿಯಿಂದ ಬೊಕ್ಕ ಕಿಷ್ಕಿಂದ ಪರ್ವತ ಅಂದು ಪನ್ನೊಂದಿತ್ತಿನ ಬಗೆಟ್ ಬರೆತನೆಂದು ಡಾಕ್ಟರ್ ಶರಣಬಸಪ್ಪ ಮಾಹಿತಿ ಕೊಡ್ತಿರು. ಜಿಲ್ಲೆಯ ಗಂಗಾವತಿ ತಾಲೂಕಿನ ಚಾರಿತ್ರಿಕ ಸ್ಥಳ ಆನೆಗುಂದಿಯಲ್ಲಿ ವಿಜಯನಗರ ಕಾಲದ ಶಾಸನ ಪತ್ತೆಯಾಗಿದೆ. ಅಲ್ಲಿರ್ತಕ್ಕಂತಹ ಕಡೆಬಾಗಿಲು ಬೆಟ್ಟದ ಮೇಲ್ಭಾಗದಲ್ಲಿ ವೀರಭದ್ರೇಶ್ವರ ದೇವಾಲಯದ ಅವಶೇಷಗಳಿವೆ. ಅದರ ಕೆಳಭಾಗದಲ್ಲಿ 8 ಸಾಲುಗಳ ಕನ್ನಡ ಶಾಸನ ದೊರೆತಿದ್ದು, ಆ ಶಾಸನದಲ್ಲಿ ಹಸ್ತಿನಾವತಿ ಅಂದರೆ ಆನೆಗುಂದಿಯ ಮಹಾಪ್ರಧಾನ ಲಕ್ಕಿಸೆಟ್ಟಿಯ ಮಗ ಉಜನಾಥ ಅಂತಕ್ಕಂಥವನು ವೀರಭದ್ರ ದೇವರನ್ನು ಆರಾಧಿಸಿದ ಸಂಗತಿ ಶಾಸನದಲ್ಲಿ ಉಲ್ಲೇಖಿಸಲಾಗಿದೆ.
ಭಾಳ ಮಹತ್ವದ ಸಂಗತಿ ಅಂತ ಹೇಳಿದ್ರೆ ಈ ಶಾಸನದಲ್ಲಿ ಆನೆಗುಂದಿಯನ್ನು ಕಿಷ್ಕಿಂಧಾ ಪರ್ವತ ಅಂಥೇಳಿ ಕರೆದಿರ್ತಕ್ಕಂಥದ್ದು. ರಾಮಾಯಣ ಕಾವ್ಯದ ಕಿಷ್ಕಿಂಧೆ ಮತ್ತು ಅಂಜನಾದ್ರಿಗಳು ಯಾವುವು ಅನ್ನೋದ್ರ ಬಗ್ಗೆ ವಾದ ವಿವಾದಗಳಿರ್ತಕ್ಕಂಥ ಈ ಸಂದರ್ಭದಲ್ಲಿ ಈ ಶಾಸನದ ಉಲ್ಲೇಖ ಅತ್ಯಂತ ಮಹತ್ವದ್ದಾಗಿದೆ. ಹಾಗಾಗಿ ಆನೆಗುಂದಿ ಪ್ರದೇಶವೇ ರಾಮಾಯಣ ಕಾವ್ಯದ ಕಿಷ್ಕಿಂಧೆ ಮತ್ತು ಆಂಜನೇಯ ಜನ್ಮಸ್ಥಳ ಅಂಜನಾದ್ರಿ ಇದುವೇ ಅಂತೇಳಿ ಗುರುತಿಸಲಿಕ್ಕೆ ಈ ಶಾಸನ ಮಹತ್ವದ ದಾಖಲೆಯಾಗಿದೆ. ಉಳ್ಳಾಲ ಸೇನರ ಬೈಲ್ದ ಶ್ರೀ ವಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಬೊಕ್ಕ ಪರಿವಾರ ಶಕ್ತಿಲೇನ ದೈವಸ್ಥಾನಡು ವರ್ಷಾದಿ ನೇಮ ಇತ್ತಾರ ನಡೆತಂಡು. ರಾತ್ರಿ ವಳಚಿಲ್ತಾಯ ದೈವದ ಗಗ್ಗರದೆಚ್ಚಿ ಪಿಲಿ ಚಾಮುಂಡಿನ ಗಗ್ಗರದೆಚ್ಚಿ ಅದು ನೇಮ ನಡೆತಂಡು. ತುಳು ಜನಕ್ಲೆನ ಪರವರ್ಷ ಸುಗ್ಗಿಯ ಕಿರಿಯ ಒಂದುಂಡು ಬಿಸಪರ್ಪಗು ಹೊಸ ತಿಂಗೋಲು ಪಗ್ಗು ಹೊಸ ವರ್ಷ ಶುರುವ ಒಂದುಂಡು. ತುಳುನಾಡ ದೈವ ಆರಾಧನೆ ಸಂಕ್ರಾಂತಿ ಹಿಡಿದು ಸಂಕ್ರಾಂತಿಗೆ ನಡತೊಂದು ವರ್ಷಡೋರ ಕಾಲಾದಿನೇ ಮಕ್ಕರೊಂದು ಬೈದರು. ನನ್ನ ಒಂಜಲಿ ತಿಂಗೊಲ್ದ ಉಲಾಯಿ ಪತ್ತನಾಜ ಬನ್ನಗ ಈ ವರ್ಷದ ಮಟ್ಟಗೂ ಕೋಲ ನೇಮ ಕಿರಿಯ ಒಂದುಂಡು. ಉಳ್ಳಾಲ ಸೇನರ ಬೈಲ್ದ ಶ್ರೀ ವಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಬೊಕ್ಕ ಪರಿವಾರ ಶಕ್ತಿಲೇನ ದೈವಸ್ಥಾನಡು ವರ್ಷಾದಿ ನೇಮ ಇತರ ರಾತ್ರಿ ಅಟ್ಟಣೆ ಆದಿತ್ತಂಡು. ಉಳ್ಳಾಲ ಉಳಿಯದ ಶ್ರೀ ಉಳ್ಳಾಲ್ದಿ ಧರ್ಮರಸಿರ್ನ ಕ್ಷೇತ್ರದ ಧರ್ಮದ ಶ್ರೀ ದೇವಮೂಲ್ಯನ್ನೇ ವೇದಮೂರ್ತಿ ವಾಮಂಜೂರು ಅನಂತ ಉಪಾಧ್ಯಾಯರು ಬೊಕ್ಕ ಶ್ರೀರಂಗ ಐತಾಳಿರು ಇತದು ರಾತ್ರಿ ದೈವಲಿನ ನೇಮ ನಡೆತಂಡು. ದುಂಬತ್ತ ಒಳಚಿಲ್ತಾಯ ದೈವದ ಗಗ್ಗರ ಸೇವೆ ಹಿಡಿದು ಬೊಕ್ಕ ಪಿಲಿ ಚಾಮುಂಡಿ ದೈವದ ಗಗ್ಗರ ಸೇವೆ ಆದ ರಡ್ಡು ದೈವಲೆಲ್ಲ ನೇಮ ನಡೆತಂಡು. ಉಳ್ಳಾಲ ಸೇನರ ಬೈಲ್ ಒಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಬೊಕ್ಕ ಪರಿವಾರ ಶಕ್ತಿಲೇನ ದೈವಸ್ಥಾನದ ಗುರುಕಾರ್ಯರು ಶ್ರೀಕಾಂತರ ಸುಪಿತದು ಬೊಕ್ಕ ಮಾತಾ ಸದಸ್ಯರು ದೈವಲೇನ ಚಾಕ್ರಿದಕಲು ಕಬೀರ್ ರಾಜತ್ತವರ ಚೇತನ್ ಕಲ್ಲಡ್ಕ ವಿಜಯ್ ತೊಕ್ಕೊಟ್ಟು ಬೊಕ್ಕ ಸಂಬಂಧಪಟ್ಟಿನ ಮನೆತನದಕಲು ಊರ ಪರವೂರ ಭಕ್ತರು ನೇಮತೂದು ಮೂಲ್ಯ ಪುರ್ಸಾದದಿತ್ತೊಂಡೆರು. ದೇಲಂತ ಬಿಟ್ಟು ಶ್ರೀ ಕೊಡಮಣಿತ್ತಾಯ ಕ್ಷೇತ್ರ ಶಿಬರೂರುಡು ಶ್ರೀ ಉಳ್ಳಾಯ ಶ್ರೀ ಕೊಡಮಣಿತ್ತಾಯ ಬೊಕ್ಕ ಪರಿವಾರ ದೈವಲೆಗು ಬ್ರಹ್ಮ ಕುಂಭಾಭಿಷೇಕ ಅಂಚನೆ ಅಷ್ಟಪವಿತ್ರ ನಾಗಮಂಡಲ ಸೇವೆ ಬೊಕ್ಕ ವಿಶೇಷ ಜಾತ್ರಾ ಮಹೋತ್ಸವ ಏಪ್ರಿಲ್ 22 ಏಪ್ರಿಲ್ 30 ಅಟ್ಟಣೆ ಆತಂಡು ಮಾತಿರ್ಲ ಈ ಪುಣ್ಯ ಕಜ್ಜೋಡು ಪಾಲ್ಪಡಿಯೋಡು ಪಂದು ಕ್ಷೇತ್ರದ ಪ್ರಕಟಣೆಡು ತೆರಿಪಾದಿರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನಾನು ಎಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲ್.